ನಮಸ್ಕಾರ ಮಾತಿರಗ್ಲಾ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ನಿಕುಲ್ ತೂಂದುಲಾರು ಭವ್ಯ ರಿತೇಶ್ ತುಳುವ್ಲಾಗ್ಸ್ ದುಬೈ ಇನಿ ಎಂಕುಲು ಪಿರೊಂಜಿ ಕುಕಿಂಗ್ ರೆಸಿಪಿ ಬರೋದುಲ್ಲ ಅವದಾದ ಪಂಡ ಮರಕೆರಿಂಗ್ದ ಚಿಪ್ಸ್ ಅವೆ ಎಂಚ ಮನ್ಪೋ ಪಂದು ಮುಲ್ಪ ನಮ್ಮ ನಿಕ್ಲಿಗೆ ತೆರಿಪಾವ ಫಸ್ಟ್ ನಮ್ಮ ಮರಕೆರಿಂಗ್ದ ಚೋಲ್ ದೆಪ್ಪೊಡು ಅವು ಚೂರು ದೆಪ್ಪರೆ ಫಸ್ಟ್ ಸ್ಟಾರ್ಟಿಂಗ್ ಚೂರು ಬಂಗಾವು ಬೊಕೊಂಜಿ ಈಚೆ ಸೀಲ್ ಪಾಡ್ದು ಅವೇನು ಬೊಕ ಇಸಿಟ್ ಬರ್ಪುನ ಆಯ್ತಾ ಚೋಲಿ ಮಸ್ತ್ ಕಷ್ಟದಾಲೆಜ್ಜಿ ಐಕ್ ಒಂದು ಮಾತ ಮರಕೆಂಗ್ದ ಚೋಲಿ ತೆತ್ತಾಯಿ ಬೊಕ್ಕ ಅವೇ ನಮ್ಮ ಶೋಕ್ ಮಂತ್ ಕ್ಲೀನ್ ಮನ್ಪೋಡು ಅವು ತಾಯಿ ಕ್ಲೀನ್ ಮನ್ಪೋಡು ಪಂಡ ನಮ್ಮ ಅವು ಮರಕೆರಿಂಗ್ ನಮ್ಮ ಗೊತ್ತಿತ್ತಿನ ವಿಷಯನೇ ಅವು ನಮ್ಮ ಗ್ರೌಂಡು ನೆಲದ ತಿತ್ತ ಆಪುನ ಒಂದು ತರಕಾರಿ ಅವು ನಮ್ಮ ಏತೆ ಕ್ಲೀನ್ ಮಂತ್ನ ಆಯ್ತು ಚೂರು ಮಣ್ಣು ಪೊಯ್ಯಪ್ಪ ನಮ್ಮ ಕೈಗೆ ತಾಗದು ನಮ್ಮ ಕ್ಲೀನ್ ಅಂತ ಕೈ ಚೂರು ತಾಗದಿತ್ತು ನಂಡ ನಮ್ಮ ಅವೇನು ಶೋಕ್ ಮಂತ್ ಕ್ಲೀನ್ ಮನ್ಪೋಡು ಅದು ಚೋಲಿ ಎತ್ತಿ ಬೊಕ್ಕಲ್ಲ ಆ ಬೊಕ್ಕ ಅವೇನು ಸಣ್ಣ ಸಣ್ಣ ಅದು ಸ್ಲೈಸ್ ಅದು ಮೂರೋಡು ನಮ್ಮ ಮೂರೊಂದುಲ್ಲತೆ ಅಂಚ ಈ ಅದಕ್ಕೆ ನಮ್ಮ ಸಣ್ಣ ಸಣ್ಣ ಮೂರೋಡು ನಮ್ಮ ಮೂರೊಂದು ಉಪ್ಪುನಾಗನೆ ಪಿರೊಂದು ಈ ಸೈಡ್ ನಮ್ಮ ಗ್ಯಾಸ್ಡ್ ಎಣ್ಣೆನ್ ಬೆಚ್ಚ ದೀಕ ಬನಾನೆಡು ಅವು ಎಡ್ಡೆ ಬೆಚ್ಚಾಯಿ ಬೊಕ್ಕ ಮೀಡಿಯಮ್ ಟು ಐ ಫ್ಲೇಮ್ ದೀದು ನಮ್ಮ ಒಂಜೊಂಜಾದ ಚಿಪ್ಸ್ ಪಾಡ್ಗ ಚಿಪ್ಸ್ ಪಾಡ್ದಾಯಿ ಬೊಕ್ಕ ಅವು ಅರ್ಧ ಕಾಯಿ ಬೊಕ್ಕ ನಮ್ಮ ಬೋಡಾಂಡ ಕಲ್ಲರ್ ಶೋಕ್ ಪರಿಯರೆ ಮಂಜಲ್ದ ನೀರ್ನು ಅಡೆಗೆ ಚುತ್ತಲ್ ಪೊಲಿ ಇಜುನಾಂಡ ನಮಕ್ ಆಯ್ಕೆ ಬೊರ್ಚಾಡ ನಮ್ಮ ಚಿಪ್ಸ್ ಆಯ್ ಬೊಕ್ಕಲ ಮಂಜಲ್ ಬೊಕ್ಕ ಚೂರು ಉಪ್ಪು ಬೊಕ್ಕ ಖಾರ ಬೋಡಿತ್ತುಂಡ ಇಂಕ್ಲು ಖಾರ ಪಾರ್ದಜ ಮತ್ತೆ ಖಾರ ಬೋಡಿತ್ತ ಚೂರು ಮುಂಚಿತ ಪೊಡಿ ಪಾರ್ದು ಚೂರು ಅಡೆಗೆ ಅಂಚ ಪೊಡಿ ಬಿರ್ಕೊಲಿ ಇಜುನ ನಮ್ಮದಾದ ಮಂದಿನ ಪಂಡ ಈ ಕ್ಲಿಪ್ ತೆಪ್ಪನೆ ಪಿತ್ತಿಜು ಮುಲ್ಪ ನಮ್ಮ ಮಂಜಲ್ದ ನೀರ್ನು ಚಿಪ್ಸ್ ಕಾಯನಾಗ ನಮ್ಮ ಚೂರು ಸ್ಪ್ರೇ ಮನ್ಪು ನಿಕ್ಲೆ ಬೋಡಿತ್ತುಂಡ ಇಂಕ ಅವು ಕ್ಲಿಪ್ ಗೆಪ್ಪೆರೆ ನೆನಪಾಯ್ಜಿ ಐಕ ಆಯ್ದೆಪ್ಪೆರೆ ಆಯ್ಜಿ ಮತ್ತು ನಮ್ಮ ಅಂಚ ಮಂತೀನಿ ಅವು ಭಾರಿ ಶೋಕ್ ಆದ ಕಲರ್ ಬರ್ತದೆ ಐಕ ನಮ್ಮ ತುಲೆ ಈತ್ ಸ್ಲೈಸ್ ನಮ್ಮ ಮೂಡ್ದ ಈತ್ ಸಣ್ಣ ಸಣ್ಣ ಅದು ಮೂಡ್ದ ನಿಕ್ಲಿ ಸೈಡ್ದು ಪಾನಿಪುರಿ ತಲ ತೊಜೊಂದುಪ್ಪು ನಮ್ಮ ಆಯ್ತ ರೆಸಿಪಿಲ ಆಯ್ನತ್ತು ಬೇಗ ಬರ್ಪುಡು ನಮ್ಮ ಚಾನೆಲ್ ತೂವೊಂದುಪ್ಪುಲೆ ಇಟ್ಲಿ ತೂವೊಲಿ ಎತ್ತು ಲಾಯ್ಕದ ಆತನ ಪಂದು ಮಸ್ತ್ ಟೇಸ್ಟ್ ಬಿಡ್ಲಿ ಟೇಸ್ಟ್ ಅನ್ಫ್ರಾಣ್ ಕೊಡ್ಚಿ ಭಾರಿ ಶೋಕ ಆತನ ಟೇಸ್ಟ್ ನಮ್ಮ ಒಂದಿನ ಕಾಲು ಮುಗಿಪ್ಪು ಆತ ಟೇಸ್ಟ್ ಶೋಕ ಆತನ ಟೇಸ್ಟ್ ನಮ್ಮ ಪೊಕ್ಕಡೆ ಪಿದಾಯಿರ್ದು ಅನ್ಹೆಲ್ದಿ ಚಿಪ್ಸ್ ಕನ್ಪುನ ಇರ್ದು ಇಲ್ಲಗಿ ಕಂದು ನಮ್ಮ ಮಂತ್ ನಮಕ್ ಎಡ್ಡೆ ಹೆಲ್ತ್ಲ ತಿಕ್ಕೊಂಡು ಪಂಡ ನಮಗೆ ಗೊತ್ತುಪ್ಪು ನಮ್ಮ ಇಂಚ ಮಂತುಪ್ಪು ಪಂಡು ಎಟ್ಟು ಹೆಲ್ದಿ ಅದು ಮಂತುಪ್ಪು ಹಂದು ಬೊಕ್ಕ ನಮ್ಮ ಪೊಕ್ಕಡೆ 50 ರೂಪಾಯಿ 50 ರೂಪಾಯಿ ಕೊಡ್ತು ಬನ್ಪುನ ಈ ಒಂದು ಕಂತದ್ದು ಮಸ್ತ್ ಎಡ್ಡೆಲ್ಲ ನಮ್ಮ ಹೆಲ್ತ್ಗ್ಲ ತುಲೆ ಮೂಲೆಗ್ಲ ಮಸ್ತ್ ಇಷ್ಟ ಆತಂದು ಚಿಪ್ಸ್ ಪೂರ ಸೊ ನಿಕುಲ್ಲ ಈ ರೆಸಿಪಿ ಟ್ರೈ ಮಾಡ್ತೆ ಎಂಚಾದ ಕಮೆಂಟ್ ಸೆಕ್ಷನ್ ಪಲ್ಲೆ ಥ್ಯಾಂಕ್ ಯು ಸೊ ಮಚ್ ಫಾರ್ ವಾಚಿಂಗ್ ಬಾಯ್.